ಕಾಂಡೆಡ್ నుంచి ರೂಮ್ ಕುಲ್ಲು ಕುಲ್ಲು ಸಾಕಾತಂಡು ಟರ್ರ ಬಂದು ಅಲ್ಪ ಜಪ್ಪರೆಗೆ ಹಾಕೊಂಡು ದಾಲ ತೂವರ್ಲ ನೆಲ್ಲು ಬರ್ಕೊಂಡು ಬಂದು ಮಕ್ಕಳನ್ನ ತುಲೆಗೆ ಬೇಸ್ತೇನೆ ತೋಚರತ್ತು ಸಾರಿ ಬೆಂಚ್ ಶೋಕುಂಡತೆ ಗಂಗಾಸರ ಬರ್ತೀರು ಬೊಕ್ಕ ಬಿಯ ಹಾಯ್ ಮಾತಾರಿಗ್ಲ ನಮಸ್ತೆ ಯಾನಿಕಲ್ನ ರೋಹಿಣಿ ಸ್ಟಾರ್ ಕಾಂಡೆಡ್ నుంచి ರೂಮ್ ಕುಲ್ಲು ಕುಲ್ಲು ಸಾಕಾತಂಡು ಸೊ ಇಂಚ ಥಿಂಕ್ ಮಲ್ತಂದುಲ್ಲ ಏನು ಆಂಡಲ ಪೋದು ಬೈ ಯಾ ಎಂಚಿನ ಆಂಡಲ ಪೋದು ಜ್ಯೂಸ್ ಆರ್ ಸ್ನ್ಯಾಕ್ಸ್ ಪುರದಲ್ಲಿ ತಿನ್ಪೂಜ ಜಸ್ಟ್ ಜ್ಯೂಸ್ ದಾದಾಂಡಲ ಪರ್ದು ಬರ್ಕ ಬಂದೆ ಮೇರೆನ ರೂಮ್ಮೇಟ್ ಎಂಕಲ್ ಪೋದಿತ್ತೆ ದಾದಿ ಜ್ಯೂಸ್ ಬರ್ಪ ಪನ್ನಿಕ್ಲೆ ಪನ್ಪ ಓಕೆನಾ ನಾನು ಮಾತ್ರ ರೋಹಿಣಿ ಕೂಡ್ಕೊಂಡು ಜ್ಯೂಸ್ ಕುಡ್ಕೊಂಡು ಬರ್ತೇವೆ ಬೈಯಾಗ ಟ್ರೈನ್ ಸ್ಟಾರ್ಟ್ ಆಂಡಲ ಹೆಂಗೆ ಯಾನ್ ನಡ್ತಂಗೆ ಪೋಂದಿಲ್ಲ ಇದೇ ಗೊತ್ತಂಡೆ ಬರಿಟು ಪುರ ಅಂಗಡಿ ಟ್ರೈನ್ ಪೋಪಿನ ಬಸ್ ಪೋಪಿನ ಅப்புறம் ತೂನ್ ಪೋರೆ ಹಾಕೊಂಡು ಟ್ರೈನ್ ಹಿಡ್ಕೊಂಡದ ಅದೇ ಗೊತ್ತಂಡೆ 2 ಸ್ಟೇಷನ್ ಟರ್ರ ಬಂದು ಅಲ್ಪ ಜಪ್ಪರೆಗೆ ಹಾಕೊಂಡು ದಾಲ ತೂವರ್ಲಜ್ಜಿ ಪಾತರ್ಲಜ್ಜಿ ಸೊ ಅಂಚ ಯಾನು ಇತ್ತೆ ನಡ್ತೊಂದು ಪೋಂದಿಲ್ಲ ಜ್ಯೂಸ್ ಬರ ಎಂಕಲ್ ಮೆಕ್ಡೊನಾಲ್ಡ್ಗೆ ಪೋಂದಿಲ್ಲ ಮೆಕ್ಡೊನಾಲ್ಡ್ ತುಲೆ ನಿಕಲ್ನ ಮುಲ್ತುರ ಪೂರ ಅಂಗಡಿ ಪೂರ ಬಂದುಂಡು ಇನಿ ಆ ಸೈಡ್ ಈ ಸೈಡ್ ಪೂರ ಅಂಗಡಿ ಬಂದುಂಡು ಮೆಕ್ಡೊನಾಲ್ಡ್ಗೆ ಪೋದು ಅವಳು ಎಂಚಿನ ಕಾಂಡೆಡ್ ದಿಂಚಿ ಇಲ್ಲಡೆ ಕುಲ್ದಿನಿ ಅತ್ತೆ ಸೊ ಅಂಚ ದಾದಾಂಡಲ ಒಂಜಿ ಜ್ಯೂಸ್ ಪರ್ದು ಬರ್ಕಂದೆ ಎಂಕಲ್ ಅಟ್ಟಿಲ್ ಮಲ್ದ ಅಂಚ ಎಂಕಲೆ ಹುಂಡ್ರೆಗ್ ದಲ್ ತಿನ್ರೆಗ್ ಇಜ್ಜಿ ಜಸ್ಟ್ ಒಂಜಿ ಹೆಂಚಿನ ಬಂದ್ಪೇರು ಜಸ್ಟ್ ಒಂಜಿ ಜ್ಯೂಸ್ ದಾದಾಂಡ ಪರ್ದು ಬರ್ಕ ಬಂದು ನಿಕ್ಲೆಗೆ ಒಂಜಿ ಬಿಲ್ಡಿಂಗ್ ತೋಜವರೇ ಉಂಡು ಒಂದು ಇಸ್ರೇಲ್ಡ್ ಹೈಯೆಸ್ಟ್ ಮಲ್ಲ ಬಿಲ್ಡಿಂಗ್ ಉಂದು ದಾಲ ಒಂಜಿ ಮಸ್ತ್ ಫ್ಲೋರ್ಸ್ ಉಂಡೈಟ್ ಐಕ್ ಪುದರ್ಲ ಎಂಚಿನ ಒಂಜಿ ಪುದರ್ ಉಂಡು ಸಖತ್ ಪುದರ್ ದಿತ್ತೇರೆ ಐಕ್ ಎಂಚಿನ ಸ್ಕಾಯ್ ಮುಟ್ಟು ನಾವು ಎಂಚಿನ ಉಂಡು ಪುದರ್ ಎಂತಿತ್ತೆ ನೆನಪಿತ್ತು ಎಂಜಿ ಗೊತ್ತಿತ್ತಂಡು ಮುಂಚ ಚಳಿತ ಪುರ ಶೂಸ್ ತುಲೆಗೆ ಬೈದೆ ತುಲೆ ಒಂದು ಉದ್ದದ ಶೂಸ್ ಏನು ಪಂಡತೆ ನಮ್ಮ ಮೊಣಕಾಲು ಮುಟ್ಟದ ಪಾಡ್ರೆ ಉಂಡು ಬಂದು ನಾನು ಚಳಿಗೆ ಇಂಚಿತ್ತಿನ ಉದ್ದದ ಶೂಸೇ ಪಾಡುಡು ಸದ್ಯೋಗಿತ್ತೆ ಯಾನು ಇಂಚ ಪಾಡ್ನು ಎಲ್ಲಿಯ ಪಾಡ್ನು ನಾನು ಒಂದೇ ಟೈಮ್ ಹೊಡೆದು ಬಕ್ಕಲ್ಲ ಇಂಚ ಉದ್ದದ ಶೂಸ್ ಬರ್ಪುಡತ್ತೆ ಅವೇ ಪಾಡೋಡು ಹಾಪುಡು ಜನವರಿ ಫೆಬ್ರವರಿ ಅಂತೂ ಪಂಡ್ರೇನೆ ಅಪ್ಪುಜಿ ನಮ್ಮ ಊರುಡು ಊದ್ಬತ್ತಿ ನಮ್ಮ ದೇವರೇ ಪತ್ತಾವೈತೆ ಮೊಕ್ಕುಲ್ಪುರ ದಾದೆ ಗೊತ್ತುಂಡೆ ಇಲ್ಲಡ್ ಕಣತದು ಒಂಜಿ ಬಾಟಲ್ಡ್ ಪಾಡ್ದು ದೀಪ ಏರ್ಪಂಡೆ ಇಲ್ಲಿಡಿ ಸ್ಮೆಲ್ ಬರ್ಕೊಂಡು ಬಂದು ಮಕ್ಕಳನ್ನ ತುಲೆಗೆ ನಮ್ಮ ಆ್ಯಕ್ಚುಲಿ ದೇವರೇ ಪತ್ತವ ಉದ್ಬತ್ತಿ ಆರತಿ ಮಲ್ಪ ಉದ್ಬತ್ತಿ ಡಂಚಪುರ ಮಕ್ಕಳನ್ನ ದಾದೆ ಪಂಡ ಮೊಕ್ಕುಲು ಪ್ರತಿ ಒಂಜಿ ರೂಮ್ಸುಡು ಬಾತ್ರೂಮ್ಸ್ ಡಾವಡ್ ಪುರಾಕಲು ಉದ್ಬತ್ತಿನ ಒಂದೆಟ್ಟು ಬಾಟಲ್ ಬರ್ಪುಂಡು ಅತ್ತೆ ಆ ಬಾಟಲ್ಡ್ ಪಾಡ್ದು ದೀಪಿನಿ ಮೂರು ಎಂಚಿನ ವಾವಾ ಸ್ಮೆಲ್ದ ಊದ್ಬತ್ತಿ ತಿಕ್ಕೊಂಡು ನಮ್ಮ ಊರುಡ್ಲ ಜಾಸ್ತಿ ಮೂಲು ತಿಕ್ಕೊಂಡು ಊರುಡು ಒಂದು ಸ್ಮೆಲ್ದ ಪುರ ಕಡಿಮೆ ತಿಕ್ಕೊಂಡು ಆಂಡ ಮೂಲು ಸಿಕ್ಕಾಪಟ್ಟೆ ಹೈಯೆಸ್ಟ್ ಸ್ಮೆಲ್ದ ತಿಕ್ಕೊಂಡು ಏತು ಕೈಂಡ್ ಆಫ್ ಉಂಡು ಬಂದು ಹೆಂಗೆ ಗೊತ್ತುಚ್ಚಿ ಹೆಂಗೆ ಓಲ್ಡ್ ಸಿಟಿ ಪೋಪತ್ತೆ ಮುಸ್ಲಿಮ್ಸ್ನ ಏರಿಯಾಡು ಅವಳು ಅಂತೂ ಏತು ಊದ್ಬತ್ತಿ ಉಂಡು ಜಾತುಂಡು ಪ್ರತಿಯೊಂದು ಊರುಡ್ಲ ಭಾರತೋಡು ಮಾತ್ರ ಊದ್ಬತ್ತಿ ಯೂಸ್ ಮಾಡ್ಬೋದು ಮಾತಾ ಕಡೆಲ್ಲ ಊದ್ಬತ್ತಿ ಯೂಸ್ ಮಾಡ್ತಾರೆ ಆಂಡ ಡಿಫೆಂಡ್ ಫಾರ್ ಆ ಕಂಟ್ರಿಗೆ ನಮ್ಮ ಆರತಿಗೆ ಉದ್ಬತ್ತಿ ದೇವರಿಗೆ ಪುರ ಯೂಸ್ ಮಾಡ್ಬೋದು ಮೊಕ್ಕಲು ಇಲ್ಲಿ ಪರಿಮಳ ದಿಪ್ಪಡು ಬಂದು ಯೂಸ್ ಮಾಡ್ತಾರೆ ಅಂಚ ಅಮ್ಮ ಟ್ರೈನ್ ಬತ್ತಂದಿದ್ದೆ ಆಸೆ ಆಗ್ಬಿಟ್ಟು ಟ್ರೈನ್ಡೆ ಬೈದೊಲಿ ಬಂತು ಬಟ್ ಏನಾಗುತ್ತೆ ಅಂತ ನಡತ್ತಿನ ಅಂತ ಎಟ್ಟದೆ ಏಪಗ್ಲ ನಮ್ಮ ಟ್ರೈನ್ ಬಸ್ಡೆ ಬಲ್ತಂಡ ಒಂತೆ ನಡಕೊಡತ್ತೆ ಮೂಲನ್ ಸಿಂಹದಿತ್ತಿರತ್ತೆ ಕರೆಕ್ಟ್ ತೋರಿಗೆ ಕೊಂಡ ಎನ್ನ ಲೆಕ್ಕ ತೋರಿಸಿದ್ದೆ ಬೇಸ್ತೇನೆ ತೋರಿಸಿದ್ದು ಮತ್ತು ಲೈವ್ ಸಿಂಹಾಡ ನಾವು ಇಂಥ ಕೈಕೊಂಡು ಓದಿಪ್ಪರ ನಾವು ಪಾಪ ಮರ ಮಲ್ತದಿತ್ತೇವೆ ಮಂಡ ಮಣ್ಣುಡು ಮಲ್ತದು ಸಿಂಹ ಅಂದಿತ್ತೇವೆ ಶೋಕುಂಡತೆ ಅಂದರೆ ಅವಳು ಫುಲ್ಲಾದಿತ್ತೇವೆ ನಾಯಿದ ಲೆಕ್ಕ ಇಂಚ ನಾಯಿ ಕುಲ್ಲುನತೆ ಸಿಂಹ ಎಲ್ಲ ಇಂಚನೆ ಕುಲ್ಲುನ ಎಂಬತ್ತು ಜಾನ್ ತೂತಿನ ಅಜ್ಜಿ ಸಿಂಹ ಬೊಕ್ಕ ಒಂದು ಇನಿ 7 ಡಿಗ್ರಿ ಒಂಚೂರು ಕೋಲ್ಡ್ ಉಂಡು ಆತೊಂಜಿ ಉಂಡಿಜ್ಜಿ 7 ಡಿಗ್ರಿ ಉಂಡು ಅಂಚ ಅದು ಒಂತೆ ಜಾಕೆಟ್ ಬಿಕೆಟ್ ಒಂತೆ ಕಮ್ಮಿ ಪಾಡೊಂದು ಬೈದ -1 ಆಜಿ ಪುರ ಪೋತುಂಡತೆ ಅದಾಗ ಪುರ ನಾವು ಗಡ ಕುಂಬಾರೊಂದಿಪ್ಪ ಇನಿ ಪೂರ ಲೇಡೀಸ್ ಪೂರ ಒಂತೆ ಉಂಟು ಪೂರ ಒಂತೆ ಕಮ್ಮಿ ಪಾಡೊಂಬೈದೇರು ಚಳಿ ಒಂತೆ ಕಮ್ಮಿ ಉಂಡು
ನೈಟ್ಡ್ ಹೋಟೆಲ್ಸ್ ಪೂರ ಓಪನ್ ಆಂಡ್ ರೆಸ್ಟೋರೆಂಟ್ ಪೂರ ಓಪನ್ ಆಂಡ್ ಇರ್ತದೆ ಅಂಚ ಬೊಕ್ಕ ಮುಂಚೆ ಶೋಕ್ ಲೈಟಿಂಗ್ಸ್ ಪಾಡ್ದೆ ಇರ್ತದೆ ಶೋಕ್ ಉಂಡಾತೆ ನಾ ಪೋಯ್ ಅಡೆಗೆ ಪೋಯ್ ಅಡೆ ಪೋದೆ ತೂಕ ಏತ್ ಶೋಕ್ ಉಂಡು ಲೈಟ್ಸ್ ಬಂದು ಯಾನ್ ಕೆಲವೊಂಜಿ ನೆಟ್ ಕ್ಲಿಪ್ಸ್ ಶಾರ್ಟ್ಡ್ ಪಾಡ್ದಿತ್ತೆ ತೋಜೋಡು ಎಂಕ್ ಅಂದು ಯಾನ್ ಪಾಡ್ದಿತ್ತೆ ಮಸ್ತ್ ಶೋಕ್ ಲೈಟಿಂಗ್ಸ್ ತುಲೆ ಏತ್ ಶೋಕ್ ಉಂಡು ಅಡೆ ಉದ್ದ ಪೋಯ್ನ ಮುಟ್ಟಲ್ಲ ಲೈಟಿಂಗ್ಸ್ ಬೊಕ ಇಟ್ಟು ದಾದೆ ಗೊತ್ತುಂಡೆ ಚೇರ್ ದಿತ್ತಿರಿ ತುಲೆ ಒಂದು ಪೂವತ್ತೆ ಅಲ್ಲೇ ಮುಂದೆ ಚೇರ್ ದಿತ್ತಿರಿ ಲೈಟ್ ಹಿಡಿದುಲೆ ಶೋಕ್ ಉಂಡತ್ತೆ ಒಬ್ಬ ಬುರುಜ ಮಾರ್ರೆ ಅವು ಒಬ್ಬ ಕೊಡಿಗಳು ದಿತ್ತಿರಿ ಅಲ್ಲ ಒಂಜಿ 50 ಚೇರ್ಸ್ ಉಂಡ ಅಂದು ಬೆಂಚ್ ಚೇರ್ ಹತ್ತು ಸಾರಿ ಬೆಂಚ್ ಶೋಕ್ ಉಂಡತೆ ಅಕಲೆಗ್ ಇಂಚ ಇಷ್ಟ ಆಪುಂಡ ಅಂಚ ಅಂಚ ದಿತ್ತೇರು ನಮಕ್ಕೆ ಎಂಚ ಇಷ್ಟ ಆಪುಂಡ ಮಂಚ ಎಪ್ಪತ್ತೆ ಅಂಚ ಸಕ್ಕತ್ತುಂಡು ಅವು ಪೂರ ಪ್ಲಾಸ್ಟಿಕ್ ಬೊಕ್ಕ ಬೆಂಚ್ಲೆಗ್ ಪೂರ ಲೈಟಿಂಗ್ಸ್ ಪಾಡ್ದೇರು ಅಡೇ ಮುಟ ಫುಲ್ಲು ಎಂಡು ಮುಟ್ಟಗ್ಲ ದಿತ್ತೇರು ತೂಯರೆ ಹೋಟೆಲ್ ಪೂರ ತೂಯರೆ ಪೂರಾ ಕಡೆಟ್ಲ ಜನ ಫುಲ್ಲು ಬರ್ತಾರೆ ಮಕ್ಕಳನ್ನ ಇಂಚೆನೆ ಮಕ್ಕಳನ್ನ ಶಬ್ಬ ತಾಂಡೊಂಡತಿ ಬೊಕ್ಕ ಮಕ್ಕಳು ಪಿದೈಡಿ ಉಂಪಿನಿ ತಿಂಪಿನಿ ಪೂರಲ್ಲ ಶಬ್ಬತ್ತು ಗೊಂಜಿ ದಿನ ಮಾತ್ರ ಇಲ್ಲ ತೊಲಾಯ್ಕೊಂಡು ದಿಕ್ತೇವೆ ಅಂಚ ಗಾಡಿ ಬರೊಂದುಂಡು ಮಾರ್ರೆ ಬಾಯ್ ಗಾಡಿ ಬರೊಂದುಂಡು ಬಲೆ ಪೋಯ್ ಬಲೆ ಓಲ್ ಪೋಪರೀರು ಒಂದೇ ಎಂಕಲ್ಲ ಮೆಕ್ಡೊನಾಲ್ಡ್ ಪಂದ್ ತುಲೆ ಬ್ರ್ಯಾಂಡೆಡ್ ಕಂಪೆನಿ ಮೆಕ್ಡೊನಾಲ್ಡ್ ನೆಟ್ ಆನ್ಲೈನ್ ಅಡ್ಲ ತಿಕ್ಕೊಂಡು ಕಡೆಗೆ ಬೊಕ್ಕ ಇಂಚ ಆಫ್ಲೈನ್ ನಿಕಲ್ ಪೋದ್ಲ ತಿನ್ನೋಲ್ಲ ಯಾಕಂದ್ರೆ ನಾನು ಟೈಮಿಂಗ್ಸ್ ಇಪ್ಪುಂಡು ಆ ಟೈಮಿಂಗ್ಸ್ಗೆ ಮಾತ್ರ ಅಕ್ಕಲು ಓಪನ್ ಮಲ್ಪುನು ಸೊ ಶ್ರೀಲಂಕಾದ ಅಕ್ಕಲು ಉಳ್ಳೇರತ್ತೆ ಹೆಡ್ಡೆ ಖರ್ಚು ಮಲ್ಪೇರು ಗೊತ್ತಂಡೆ ಗಂಗಾಸರ ಪರ್ಪೇರು ಬೊಕ್ಕ ಬಿಯರ್ ಪರ್ಪೇರು ಎಂಚಿನ ಪೂರ ಮಲ್ಪೇರು ಮಾರ್ರೆ ಮೂಲುದೇ ಗೊತ್ತುಂಡೆ ಅಕ್ಕಲ್ನ ಕಾಸುಗ್ಲ ನಮ್ಮ ಕಾಸುಗ್ಲ ಮಸ್ತ್ ಡಿಫರೆನ್ಸ್ ಉಂಡು ಎಂಕಲೆಗ್ 1 ಲಕ್ಷ ತಿಕ್ಕುಂಡ ಅಕ್ಕಲೆಗ್ ಆ್ಯಕ್ಚುಲಿ ಅಕ್ಕಲೆಗ್ ಎತ್ತೊಂಜಿ 5 ಲಕ್ಷ 6 ಲಕ್ಷ ತಿಕ್ಕುಂಡುಗೆ ಪಂಡ ಅಕ್ಕಲ್ನ ಕಾಸು ಹೈಗೆ ಆಂಡ ಅಕ್ಕಲ್ನ ಅಕ್ಕಲ್ನ ಊರುಡು ದಾದೆ ಪಂಡ 1 kg ಅರಿಕು ಪೂರ ಅಕ್ಕಲೆಗು ನಮ್ಮದು ಡಬ್ಬಲ್ ಹತ್ತು ತ್ರಿಬ್ಬಲ್ ಉಂಡು ಅಕ್ಕಲ್ನ ಅರಿಕು ಪೂರ ಅಂಚ ಎಂಕಲ್ ಇಂಡಿಯನ್ಸ್ ಮೂಲ ಖರ್ಚು ಮಲ್ಪುನ ಭಾರಿ ಕಮ್ಮಿ ಮೂಲ ಖರ್ಚು ಮಲ್ತುಂಡದೆ ನಮ್ಮ ಊರು ಕಾಲು ಕೊಂಚ 5,000 ಕಡಬಿಡ್ರೆ ಸತ್ಯ ಬಂದಿನಿ ಮೂಲು ಇಸ್ರೇಲ್ ಬೆನಿತಿನ ಕಾಸು ನಮ್ಮ ಇಂಡಿಯಾ ಕಡಪುಂಡ ಅವು ಜಾಸ್ತಿ ಕಾಸು ಆದಿಪ್ಪುಂಡು ನಿಕ್ಕಲು ಮೂಲು ಬೆನೆದು ಮೂಲೆ ಖರ್ಚು ಮಲ್ತಾಡೋಂಡದೆ ನಿಕ್ಕಲಿಗೆ ಬೈದಿನ ಖಂಡಿತ ವೇಸ್ಟ್ ಇಂಡಿಯಾದ ಕಲೆಗೆ ಅಂಚ ಆಂಡ ಶ್ರೀಲಂಕಾದ ಕಲೆ ದಾದ ಬಂಡ ಅಕ್ಕಲು ಅವಳು ಏತು ಬೆನ್ಪೇರ ಅಲ್ತ ಮೂಲು ಅಕ್ಕಲ್ದಾಲ ಒಂಜಿ 50% ಜಾಸ್ತಿ ಬೆನ್ಪೇರು 50% ಅದು ಸಾರಿ 50 ಪಟ್ಟು ಜಾಸ್ತಿ ಬೆನ್ಪೇರು ಅಂಚದ ಅಕ್ಕಲು ಎಡ್ಡೆ ಖರ್ಚು ಮಲ್ಪೇರು ತೂರೊಂದಿಪ್ಪೇರು ಅಂಚಿ ಪೋನ ಗೋಲ್ಪ ಉಂತುದೇರು ಒಂದು 3-4 ಜನ ಉಂಟು ಅಕ್ಕಲು ತೂರಾಡೊಂದಿಪ್ಪೇರು ಪಬ್ಬುಗು ಐಕ್ ನೆಕ್ ಪೂರ ಫೋನ್ದು ಪೂರ ಇಪ್ಪೇರು ಮಾರ್ರೆ ಅಕ್ಕಲೇನು ತೂನಾಗ ಎನ್ನುಂಡು ಒಬ್ಬ ಅಕ್ಕಲು ದಾಯಗಂಡ್ಲಿಡೆ ಬಾಯ್ದೇರ ಒಂದೊಂದು ನಮ್ಮ ಊರು ಬಿಡ್ದು ಬರ್ತೀನಿ ನಮ್ಮ ಜೋಕುಲ್ ಮರಿನ ತಾಂಕರೆಗೆ ಬೊಕ್ಕ ಒಂಜಿ ಇಲ್ಲು ಬದುಕು ನಮಕೇನ ಬೋಡು ನಮ್ಮ ಮಲ್ಪುನು ಬೊಕ್ಕ ಊರುಡು ಪೋದು ಜೋಕುಲ್ ಉಂಟು ಕುಲ್ಲುನತೆ ಅಂಚ ಆದಿಪ್ಪುಂಡತ ಮೊಕ್ಕಲ್ನ ದಾಲಜಿ ಮೊಕ್ಕಲ್ನ ಬಿಂದಾಸ್ ಲೈಫ್ ಇಂಚ ಲೈಫ್ ಬೇರತೆ ನಮ್ಮವಳು ಸ್ವಿಗ್ಗಿ ಬೊಕ್ಕ ಎಂಚಿನ ಬರ್ಕೊಂಡು ಝೊಮೊಟೊ ಎಂಕಲ್ ನಾವು ಸ್ವಿಗ್ಗಿ ಝೊಮೊಟೊ ಪೂರ ಆನ್ಲೈನ್ ಬರ್ಕೊಂಡತೆ ಅಂಚೆನೆ ಮೂಲು ವೋಲ್ಟ್ ಪಂದೊಂಜಿ ಆನ್ಲೈನ್ ಉಂಟು ಇಲ್ಲಡೆ ಫುಲ್ಲುದು ನಿಕಲು ಪರ್ಚೇಸ್ ಮಾಡ್ಬೋದು ಯಾಕಂದ್ರೆ ಟೈಯ ಒಂದು ಬೈಕ್ ಬರ್ತದೆ 49 ಕೊಡ್ತೇವೆ ಮೂಲು ವೋಲ್ಟು ಬೇರೆ ಅಂತ ಉಂಟು ಇಲ್ಲಿ ವೋಲ್ಟ್ ಮಾತ್ರ ಆನ್ಲೈನ್ ಕಂಪನಿ ಹೆಸರು ಗೊತ್ತಿಲ್ಲ ಮೂಲು ಬೇತೆರ ಪೂರ ಉಂಟು ಎಲ್ಲೆಲ್ಲ ಪ್ಯಾಕೇಜ್ ಕೊಣೋಗ್ತೇವೆ ಅಕ್ಕಲ್ನ ಗಾಡಿ ಹಿಡ್ಕೊಳೋದು 19 ಕೊಡ್ತೇವೆ ಬರೀಕ್ ಏತು ವೋಲ್ಟ್ ಬರ್ಪುಂಟುದೆ ಮೂಲು ರಡ್ಡು ಉಂಟುದುಂಡು ಅವಳೊಂಜಿ ಪೋಂಡು ಪೂರ ರಡ್ಡು ಉಂಟುದುಂಡು ಕ್ಲಿಯರೆ ಮಕ್ಕಳು ಪೂರ ಆನ್ಲೈನ್ ಮೂಲೋರಿ 11 ಪೋಯೆ ಪೂರ ಇಲ್ಲಡ್ಕುಲುದು ಆನ್ಲೈನ್ ಬುಕ್ ಮಲ್ಪೇರತ್ತೆ ನಮ್ಮ ಊರುಡ್ಲೈತೆ ಸ್ಟಾರ್ಟ್ ಆಗ್ತದೆ ಝೊಮೊಟೊಡು ಪೂರ ಸ್ವಿಗ್ಗಿ ಝೊಮೊಟೊಡು ಪೂರ ಗೆತ್ತೊಂಬೇರತ್ತೆ ಅವೆಲ್ಲ ಫೇಮಸ್ ಅತ್ತೆ ಮುರಾಣಿ ಏರ ಹೆಂಗೆ ಕಾಲ್ ಮಲ್ತಿರ್ತಾರೆ ನನ್ನ ಫ್ರೆಂಡ್ ನಾನು ಝೊಮೊಟೊಡು ಸಾಂಬಾರು ಬುಕ್ ಮಲ್ತೇವೆ ಒಂದು ಹೆಂಗೆ ಒಂದು ಅಂಡದೇ ಗೊತ್ತುಂಡೆ ನಮ್ಮ ಊರು ನಮ್ಮ ಎಲ್ಲರೂ ಚಟ್ನಿ ಬಿಟ್ನಿ ಬರೋ ಮಲ್ತು ತಿನ್ಪುಚಾನೆ ಅವು ಝೊಮೊಟೊಡು ಪೋದು ಕನ್ನಡ ಐತಿ
ಮತ್ತೆ ಯಾನು ಮೆಕ್ಡೊನಾಲ್ಡ್ ಅವಲ ಇವತ್ತೆ ನಮ್ಮ ಬುಕ್ ಮಾಡ್ಕೊಂಡು ಮುಲ್ ಟಿ ವಿ ಲೇಡು ತೋಜಿಂದಾತೆ ಮಕ್ಕಳಿಗೆ ಒಂದು ಟಿ ವಿ ಲೇಡ್ ನಮ್ಮ ಹತ್ರ ಬುಕ್ ಮಾಡ್ತೀನಿ ಸೊ ಬೆಚ್ಚ ಬೆಚ್ಚ ಉಂಡತೆ ಮುಲ್ ಚಳಿಯ ಗೊತ್ತಾಗಿ ನಮ್ಮ ತೂತ ಎದುರು ಉಂಟಿ ಲೆಕ್ಕ ಉಂಟು ಮೂಲಕ ಬುಕ್ ಮಾಡ್ಬೋದು ಯಾನೆನ್ನ ಫೋನ್ ನಂಬರ್ ಪಾಡು ತೋಜವದ ಪಚನ್ ಕಟ್ಟು ಅಂತ ಪಕ್ಕ ವಿಡಿಯೋ ಮಲ್ಪಗ ನಾನು ಬುಕ್ ಮಲ್ತೊಂದುಲ್ಲ ಎಂಚಿನ ಬುಕ್ ಮಲ್ಪಡ ಎಂಕ್ ಚಾಕ್ಲೇಟ್ ಮಿಲ್ಕ್ ಶೇಕ್ ಅವು ಓಕೆ ಎಂಕಲ್ ಅಲ್ಪ ಬುಕ್ ಮಲ್ತತೆ ಮುಲ್ಪ ಅವು ಟಿ ವಿಡ್ ಬರ್ಕೊಡ್ತದೆ ಅವು ಎಲ್ಲೋಡು ಉಂಡತೆ ಅವು ಈ ಸೈಡಿಗೆ ಬರ್ಕೊಡತ್ತೆ ಈ ಸೈಡಿಗೆ ಬರ್ನಾಗ ನಮ್ಮ ರೆಡಿ ಆತಂಗೆ ಬಂದ ಅಲ್ಲ ಜ್ಯೂಸ್ ಅಂಡ ಬೇಗ ಬೇಗ ಕೊಡ್ಪೇನೆ ಗೊತ್ತುಂಡೆ ಆ ಕಡೆದ ಅಲ್ಲ ಕೆಲಸ ಹಚ್ಚಿ ಆಯ್ತು ಜ್ಯೂಸ್ ಪಾಡ್ನು ಕೊಡ್ತೀನತೆ ಉಂದೆನ್ನ ಜ್ಯೂಸು ಬೊಕ್ಕೆಂಚಿನ ಗೊತ್ತುಂಡೆ ಐಸ್ ಕ್ರೀಮು ಅಥವಾ ಬರ್ಗರ್ಸ್ ಚಿಪ್ಸ್ ಪೂರ ಬೋಡುಂದಾಂಡ ಅವು ಪೂರ ನಮ್ಮ ವೆಯ್ಟ್ ಮಲ್ಪೊಡು ಹಾಕೊಂಡು ಒಂತೆ ಬೊಕ್ಕ ನಿಮ್ಮ ನಂಬರ್ ಬಂತು 1356 ಮುಲ್ಲ ಬರ್ತದೆ ಕುಲ್ಲೊಲಿ ಇತ್ತೆ ಬಯ್ಯ ಆಂಡತ್ತೆ ನನಕ್ಕೆ ಜನ ಸ್ಟಾರ್ಟ್ ಆಗ್ತದೆ ಬರ್ರಿಗೆ ಕಾಂಡೆಡ್ ದಿಂಚಿ ಬಂದು ಇತ್ತೆ ಚಾಲ ಅಂಡ ನಾನು ರಾತ್ರಿ ಎಲ್ಲ ಕಾಂಡೆಡ್ 2 ಗಂಟೆ ಮುಟ್ಟನ ದೀದಿರ್ತದೆ ಮಕ್ಕಳಿಗೆ ಆನ್ಲೈನ್ದ ಮಸ್ತ್ ಆರ್ಡರ್ ಇತ್ತು ಅಂತೂ ಎಂತೂ ಜ್ಯೂಸ್ ಪರ್ದಾಂಡ್ ಜ್ಯೂಸ್ದ ಬಾಟಲ್ ಜ್ಯೂಸ್ದ ಗ್ಲಾಸ್ ದಕ್ಕಗ ನಮ್ಮ ಓಕೆ ಈ ವಿಡಿಯೋ ಇಡೆಗೆ ನಾನು ಎಂಡ್ ಮಲ್ತಂದಲ್ಲ ಬೊಕ್ಕ ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಕ್ಕಗ ಮಾತೆಲ್ಲ ವಿಡಿಯೋನು ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಪೋರ್ಟ್ ಮಾಡ್ತೇವೆ ಓಕೆ ಬಾಯ್